ಹಾಯ್ ಹಲೋ ನಮಸ್ತೆ ಮಾತೆರೆಗ್ಲ ಇಂಚೊಲ್ಲರ್ ಯಾನ್ ಇನಿ ನಿಕಲ್ನೊಟ್ಟಿಗೆ ಬಟಾಣಿ ಗ್ರೇವಿ ಒಂಜಿ ರೆಸಿಪಿ ಶೇರ್ ಮಲ್ತೊಂದುಲ್ಲೆ ಯಾನ್ ಮುಲ್ಪ ಬಟಾಣಿಗೆ ತಂದೆ ಈ ಬಟಾಣಿನ ಯಾನ್ 4-5 ಗಂಟೆ ಮುಟ್ಟ ನೆನೆದು ದೀತೆ ಇತ್ತೆ ಯಾನ್ ಮುಲ್ಪ ನೆನೆ ದೀತಿನ ಬಟಾಣಿನ ಬೇಯರೆಗ್ ದಿಯೊಂದುಲ್ಲೆ ಬೇಯರೆಗ್ ಯಾನ್ ಮುಲ್ಪ ಕುಕ್ಕರ್ನೇ ಯೂಸ್ ಮಲ್ತೊಂದುಲ್ಲೆ ಕುಕ್ಕರ್ ದಿಂದ ಬೇಗ ಬಟಾಣಿ ಬೇಯ್ಪುಂಡು ಐಕೋಸ್ಕರ ಯಾನ್ ಮುಲ್ಪ ಸುಮಾರು 1 ಕಪ್ ದಾತ್ ಬಟಾಣಿಗೆ ತಂದೆ ಈ ಬಟಾಣಿಗೆ ಯಾನ್ ಮುಲ್ಪ ಒಂತೆ ನೀರು ಪಾಡೊಂದುಲ್ಲೆ ಬಟಾಣಿ ಮುರ್ಕುನಾತ್ ನೀರು ಪಾಂಡ ಯಾವುಂಡು ಒಂದು ಬೇಯೊಂದು ಉಪ್ಪಡ್ ನಮ್ಮನೆತ್ತ ಗ್ರೇವಿಗ್ಲ ರೆಡಿ ಮಲ್ತೊಂದು ಉಪ್ಪುಗ ಸೈಡ್ ಇತ್ತೆ ಯಾನ್ ಮುಲ್ಪ ಒಂಜಿ ಚಮಚದಾತ್ ಎಣ್ಣೆಗೆ ತನೊಂದುಲ್ಲೆ ಒಂದು ಯಾನ್ ಗ್ರೇವಿ ಮಲ್ಪೆರೆಗ್ ರೆಡಿ ಮಲ್ಪುನು ಎಣ್ಣೆ ಚೂರು ಬೆಚ್ಚಾಯ್ನಿರ್ದು ಬೊಕ್ಕ ಯಾನ್ ಮುಲ್ಪ ಅರ್ಧ ಚಮಚದಾತ್ ಸಾಸೆಮಿಗೆ ತಂಡೆ ಸಾಸೆಮಿಲೆ ಎಡ್ಡೆ ಪುಡ ಒಡು ಸಾಸಿಮೆ ಪುಡ ಇನ್ನಿರ್ ಬೊಕ್ಕ ಯಾನ್ ಮುಲ್ಪ ಅರ್ಧ ಚಮಚ ಜೀರಿಗೆ ಪಾಡಿಯೆ ಒಂಜಿ 1/4 ಚಮಚದಾತ್ ಮೆತ್ತೆ ಪಾಡಿಯೆ ಬೊಕೊಂಜಿ ಅರ್ಧ ಚಮಚದಾತ್ ಬಡಿ ಸೊಪ್ಪು ಪಾಡಿಯೆ ಬೊಕೊಂಜಿ 2-3 ಬ್ಯಾಡ್ಗಿ ಚಿಲ್ಲಿ ಪಾಡಿಯೆ ಬೊಕ ಒಂಜಿ ಪಲಾವ್ದ ಹಿರೆ ಪಾಡಿಯೆ ಒಂದೇ ಲಾಯ್ಕ್ ಫ್ರೈ ಮಲ್ತೆ ಯಾನ್ ಮುಲ್ಪ ಏರ್ ಮತ್ತೆ ನನ್ನ ಚಾನೆಲನ್ನು ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲರ್ ಚಾನೆಲ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಹಿಂಗೆ ಸಪೋರ್ಟ್ ಮಲ್ಪುಲೆ ಫ್ರೈ ಐನಿರ್ ಬೊಕ್ಕ ಯಾನ್ ಮುಲ್ಪ ರಡ್ಡ್ ಕಾಯಿ ಮುಂಚಿ ಪಾಡಿಯೆ ಕಾಯಿ ಮುಂಚಿ ಫ್ರೈ ಐನಿರ್ ಬೊಕ್ಕ ಯಾನ್ ಮುಲ್ಪ ಎಲ್ಲಿಲ್ಲೆ ಕಟ್ ಮಲ್ಲಿನ ಶುಂಠಿ ಪಾಡಿಯೆ ಬೊಕ್ಕ ಯಾನ್ ಮುಲ್ಪ ರಡ್ಡ್ ಟೊಮೆಟೊಗೆ ತಂದೆ ಒಂದು ಎಡ್ಡೆ ಫ್ರೈ ಆವೋಡು ಪಂಡ ಟೊಮೆಟೊ ಫುಲ್ ಸ್ಮೂತ್ ಆವೋಡು ಅದ ಮುಟ್ಟ ನಮ್ಮ ಫ್ರೈ ಮಲ್ಪೋಡು ಇತ್ತೆ ಯಾನ್ ಮುಲ್ಪ ಒಂಚೂರು ಇಂಗು ಪಾಡಿಯೆ ಇಂಗು ಪಾಂಡ ಎಡ್ಡೆ ಸ್ಮೆಲ್ ಬರ್ಪುಂಡು ಕಚ್ಪುದ ಇತ್ತೆ ಯಾನ್ ಮುಲ್ಪ 1/4 ಚಮಚದಾತ್ ಮಂಜಲ್ ರುಚಿಗೆ ತಕ್ಕ ಉಪ್ಪು ಪಾಡಿಯೆ ಒಂಜಿ ಚಮಚದಾತ್ ಚಿಲ್ಲಿ ಪೌಡರ್ ಖಾರ ನಿಕುಲು ಅಡ್ಜಸ್ಟ್ ಮಲ್ಪುಲೆ ಮುಲ್ಪ 1/4 ಚಮಚದಾತ್ ಗರಂ ಮಸಾಲ ಪಾಡಿಯೆ ಒಂದು ಮಾತ ಮಿಕ್ಸ್ ಮಲ್ಪುಡೆ ಇಟ್ಟೆ ಇತ್ತೆ ಮುಲ್ಪ ಬಾಯ್ಲ್ ಮಲ್ದಿನ ಬಟಾಣಿ ಪಾಡೊಂದುಲ್ಲೆ ನಿಕುಲು ಒಂಜಿ ಸಲ ಟ್ರೈ ಮಲ್ತ್ ಪಲ್ಲೆ ಎಂಚಾತನ್ ಪಂದ್ ಮಸ್ತ್ ಟೇಸ್ಟಿ ಆಪುಂಡು ಬೊಕೊಂಚೂರು ಬೆಲ್ಲ ಪಾಡಿಯೆ ಬೆಲ್ಲ ಇಷ್ಟಪ್ಪ ನಿನಕುಲು ಸ್ಕಿಪ್ ಮಲ್ಪೊಲಿ ಅಂಡ ಬೆಲ್ಲ ಪಾಂಡ ಎಡ್ಡೆ ಟೇಸ್ಟ್ ಆಪುಂಡು ಕಜಿಪ್ಪು ಮುಲ್ಪ ಇಂಕೊಂಚೂರು ಗ್ರೇವಿ ತಿಕ್ಕಂದು ತೋಜುಂಡು ಯಾನ ಇಂಕೊಂಚೂರು ನೀರು ಪಾರ್ದು ಲಿಡ್ ಕ್ಲೋಸ್ ಮಲ್ತದು ದಿಯೆ ಬಟಾಣಿದ ಗ್ರೇವಿ ರೆಡಿ ಆಂಡ್ ಈ ಗ್ರೇವಿಗೆ ಯಾನ್ ಮುಲ್ಪ ವೆಜ್ ಪುಲಾವ್ ಮಲ್ತಿದ್ದೆ ಈ ವೆಜ್ ಪುಲಾವ್ದ ರೆಸಿಪಿಯನ್ನು ಆಲ್ರೆಡಿ ಶೇರ್ ಮಲ್ದೆ ಮಾತೆಲ್ಲ ಟ್ರೈ ಮಲ್ತದ ಪಲ್ಲೆ ಕಮೆಂಟ್ಸ್ ಎಂಚಾತನ್ ಪಂದ ವಿಡಿಯೋ ಇಷ್ಟ ಆದಿತ್ತನ ಪ್ಲೀಸ್ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಕಮೆಂಟ್ಸ್ ಮಲ್ಪುಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ ಬಾಯ್.